Bye bye. Bye bye. Bye. ತೂಲ ದಾದ. ಏನ್ ಪ್ಲಾನಿಂಗ್? ಹಾಯ್, ಎಂಚೆಲ್ಲರ್ ಮಾತಿರಲ್ಲ? ಏನೊಂಜಿ ಸಬ್ಸ್ಕ್ರೈಬರ್ ಬಂದಿತ್ತಾರೆ, ಡೈಲಿ ರುಟೀನ್ ಮಲ್ಪುಲೆ ಅಂದು. ಡೈಲಿ ರುಟೀನ್ ಪಾಡ್ರೆ ಆತೊಂಜಿ ಇಂದು ಅಪುಜಿ. ದಾದ ಪಂಡ ಮಾತ ಪಂಜನಕ್ಲು ಇತ್ತೆ ಪಾತ್ರ ದೆಕ್ಕುನು, ಅಡಿಪುನು, ಉರೆಸುನು, ಅವಿನ ಪೂರ ದಾದ ತೂಪುನು. ಜನಕ್ಲೆ ಒಂಜಿ ಯೂಸ್ಫುಲ್ ಆದ್ ಪೋಡು. ಐಕ್ ಕೂಡ ಧ್ಯಾನ ಇನಿ ಒಂಜಿ ಪನೊಂದುಲ್ಲೆ, ಮಾರ್ನಿಂಗ್ ವಾಕ್ ಮಲ್ಪುಲೆ ಅಂದ್. ನಿನ್ನ ಮಾರ್ನಿಂಗ್ ವಾಕ್ ಪಂಡ ಮಾರ್ನಿಂಗ್ ರುಟೀನ್ಲ ಪನೊಲಿ. ಬಟ್ ಏತ್ ವಾಕ್ ಮಲ್ಪುವೆಂದುಂಡ ಭಾರಿ ಯೂಸ್ ಆಪುಂಡು ಪಂಡ ವೆಯ್ಟ್ ಲಾಸಿಗಂತೂ ಮಸ್ತ್ ಯೂಸ್ ಆತುಲೆ. ಕಾಂಡೆ ಲಕ್ಕದು ಮಾಮೂಲು ಬೇಲೆದಟ್ಟು ಒಂಜಿ 5 ಪಂಪ್ಗೆ ಸ್ವಿಚ್ ಪಾಡ್ಯೆರ್. ಒಂದೊಂದು ಒಂಜಿ ಫಸ್ಟ್ದ ಪಂಪ್, ಒಂದು ನಮ್ಮ ಇಲ್ಲಾಗ ಟಾಂಕಿಗೆ ನೀರು ಪಾಯರೆ. ಪಂಡ ರಡ್ಡ್ ಉಂಡು ಇಟ್ಟು ಗೇಟ್ ವಾಲ್. ಒಂಜಿ ಗೇಟ್ ವಾಲ್ ತೋಟದ, ಬೊಕ್ಕ ಒಂಜಿ ನಮ್ಮ ಇಲ್ಲದ ನೆಕ್. ನೆಕ್ಸ್ಟ್ ನಾನು ರಡ್ಡನೇ ನೆಕ್ ಪೋವೊಂದುಲ್ಲೆ ಯಾನ್. ಅವು ಪಂಪು ರಾತ್ರಿ ಎಂಕ್ಲ ಒಂಜಿ 10 ಗಂಟೆಗೆ ಆಫ್ ಮಲ್ಪ, ಕಾಂಡೆ ಕೂಡ ಪಾಡುವ. ಒಂಜಿ ಎಣ್ಮರೆ ಗಂಟೆ ಬಿಟ್ಟರೆ ಆಪುಂಡು. ಬೊಕ್ಕ ಎಣ್ಮರೆ ಬೊಕ್ಕ ಬೇಲೆದಕ್ಲು ಬರ್ತಾರೆ, ಬೊಕ್ಕ ಅಕುಲು ತೂವೊನುವೆರ್. ನಮ್ಮ ಐಕ್ ದುಂಬು ಒಂತೆ ತೂವೊಂಡ ಎಡ್ಡೆ ಆತ. ಅಂಚಂದಿತ್ತೆ ರಡ್ಡನೇ ಪಂಪುದಡೆ ಪೋವೊಂದುಲ್ಲೆ. ರಡ್ಡನೇ ಪಂಪುದ ಒಂಜಿ ಸ್ಟಾರ್ಟ್ ಮಲ್ತಂಡ ನೆಕ್ಸ್ಟ್ ಮೂಜಿನೇ ಪಂಪುಗು ಪೋಪುಂಡು. ಈ ವಾಕ್ ಉಂಡತೆ, ಕಾಂಡೆದ ವಾಕ್ ಮಲ್ತಾರಂಡ ಅವು ಏತ್ ಒಂಜಿ 10,000 ಪಜ್ಜೆ ಮಲ್ತಂಡ ನಮ್ಮ ಈ ಹಾರ್ಟಿಗೆ ಮಾತ, ಈ ಕೊಲೆಸ್ಟ್ರಾಲ್ ಗಿಲೆಸ್ಟ್ರಾಲ್ ಒಂಜಿ ಎಂಚಿನ ಪೂರ ಉಂಡು, ಅವಕ್ಕೆ ಪೂರ ಭಾರಿ ಎಡ್ಡೆ ಅನ್ಪೇರು. ಪಂಡ ಮಸ್ತ್ ಜನಕ್ಕೆ ಗೊತ್ತುಪ್ಪು ವಾಕಿಂಗ್ ಮಲ್ಪು ಪಂಡ. ಕೆಲವರು ಜಾಗಿಂಗ್ ಮಲ್ಪುವೆರ್, ಬೊಕ್ಕ ಬಾಯಿಯಾಡ್ ವಾಕಿಂಗ್ ಮಲ್ಪುವೆರ್. ಅವು ಪೂರ ಗೊತ್ತುಪ್ಪುಂಡತೆ. ಕೆಲವರು ಸುತ್ತು ಬರ್ಪುನ. ನಾವು ಡೈರೆಕ್ಟ್ ಒಂಜಿ ಮೈಲ್ ನಡತಂಡ ಭಾರಿ ಎಡ್ಡೆ. ಇಂದುದಲ್ಲಿ ನಮ್ಮ ರಡ್ಡನೇ ಪಂಪು ನೆಕ್ ಯಾನ್ ಪಂಪುಗು ಸ್ವಿಚ್ ಪಾಡ್ಯರ ಪಂಡ ಕರೆಂಟ್ ಪೋದಿತ್ತುಂಡು. ಪಾಡ್ದಾದ ಅನಗ ಕರೆಂಟ್ ಬೈದುಂಡು. ಫಸ್ಟ್ಗೆ ನಮ್ಮಂದು ಅವೇನು ಕತ್ತಲೆ ಎಂಕ್ಲ ಆಫ್ ಮಲ್ಪುವ ಅಲ್ಲ, ತೆಡ್ಲು ಬತ್ತಂಡ ಮೇನ್ ಸ್ವಿಚ್ ದೆತ್ತು ಉಪ್ಪುವ. ಐನ್ ಬೊಕ್ಕ ಕಾಂಡೆ ಬತ್ತು ಪಾಡೋಡು. ಅಯಿನ್ ಪಾಡ್ದಾದ್ ಬೊಕ್ಕ ಸ್ವಿಚ್. ಬೊಕ್ಕ ಐಟ್ ಆಟೋ ಸ್ಟಾರ್ಟರ್ಲ ಉಂಡು. ಆಟೋ ಸ್ಟಾರ್ಟರ್ ದಾಯೆ ಪಂಡ ಕರೆಂಟ್ ಪೋಂಡ ಕುಡೊರ ನಮ ಬತ್ತುದು ಪಾಡೊಡಾತೆ. ಐತ ಬದಲು ಅವು ತನ್ನತೆಗೆ ಅವು ಆನ್ ಆಪುಂಡು. ಅವು ಇತ್ತಲ್ಲ ಆಟೋ ಸ್ಟಾರ್ಟರ್ ಅವೆ. ಆಟೋ ಸ್ಟಾರ್ಟರ್ ಇತ್ತಂಡ ಭಾರಿ ಎಡ್ಡೆ. ಪಂಡ ದೂರ ದೂರ ಪಂಪುಲು ಇತ್ತಂಡ ನಂಗೆ ಕೂಡ ಇಲ್ಲಾರ್ದು ಕೂಡ ಬತ್ತು ಪಾಡರೆ ಪೂರ ಕಷ್ಟ ಆದಲಿ. ಐಕ್ ಮಾತೆರ್ಲ ಸಾಧಾರಣ ಪಾಡುವೆರ್ ಅವೇನು ಆಟೋ ಸ್ಟಾರ್ಟರ್ ಇತ್ತೆ. ತುಲಿಪ ಕಾಂಡೆ ಪೋಪುನಿಡ್ತಾರೆ ಒಂಜಿ ಪನಿ ತುಲಿ ಮಸ್ತ್ ಮೈಂದ್ ಉಪ್ಪುಂಡು. ತರೆಕ್ ದಾದನ ಕುಂಟು ಪಾಡೊಂದು ಪೋವೊಡು, ಇಜ್ಜಿಡ ಶೀತ ತೆಮ್ಮ ಕೂಡ ಶುರು ಆವು. ಉಂದುದಲ್ಲಿ ಮೂಜಿನೇ ಪಂಪು. ಮೂಲು ದಾದ ಪಂಡ ಯಾನ್ ಫ್ಯೂಸ್ ದೆತ್ತಿತ್ತೆ. ಡೈರೆಕ್ಟ್ ಆನ್ ಮಲ್ತದ ಬೊಕ್ಕ ಅರ್ಧೊರ್ದು ಬತ್ತದ ಕೂಡ ಪಾಡ್ನಿ ಫ್ಯೂಸ್. ತುಲಿ ಅವು ಫ್ಯೂಸ್ ದೆತ್ತದಿತ್ತೆ. ಅಂಚ ಬೊಕ್ಕ ನೆನಪಾಂಡ್ ಅವು ಪಾಡ್ದಿಜ್ಜಿಂದು. ಅಂಚನೆ ನೆತ್ತಿನ ನಾಲ್ನೇ ಪಂಪುದಡೆ ಪೋವೊಂದುಲ್ಲೆ. ಉಂದು ನಮ್ಮ ತೋಟದ ಐಡನೆ ಪೋದಾನಗ ಒಂಥರ ವಾಕಿಂಗ್ ಭಾರಿ ಎಡ್ಡೆ. ಉಂದು ಪೂರ ಉಂದು ನಿನ್ನ ಆಯನ ಅಕ್ಕನೆ ಮಲ್ತ ಇತ್ತಲ್. ಅಲ್ದಲ್ಲ ಏತ್ ಸಪುರ ಅಲ್ಲ ಪಂಡ ಭಾರಿ ಶೋಕು ಮೇಂಟೈನ್ ಮಲ್ತೊಲ್ಲೆಕ ಬಾಡಿನ. ಅಂಚ ಯಾನ್ನಲ ಒಂತೆ ದಪ್ಪ ಉಲ್ಲೆ ಅತ್ತ, ಒಂಚೂರು ಸಪುರ ಹಾಕದ್ ಯಾನ್ ಇತ್ತೆ ನಿನ್ನ ಮಲ್ತೊಂದುಲ್ಲೆ. ಉಂದು ಎಡ್ಡೆ ಆಪುಂಡುಲ. ಪಂಡ ಒಂಜಿ ವಾರೊಡು ಒಂಜಿ 1.5 ಕೆಜಿ ಕಮ್ಮಿಲ ಆತೆ. ಆಂಡ ಗೊತ್ತಾಪುಜಿ ತೂಯರೆ ಪಂಡೆರ್ ಆತ ಅಂದಾಜು ಆಪುಜಿ. ದಾಯೆ ಪಂಡ ಆನೆ ಬಚ್ಚಿಂಡ ಏತ್ ಬಚ್ಚುಂಡು ಅಕ್ಲೆಗ್ ಮಾತ ಬಹುಶಃ. ಅಂಚ ಒಂಜಿ ಕುಸಾಲ್ ಅಲ್ಪೆರ್ ಬುಡಿ. ಅಂಚ ಇತ್ತೆ ನಮ್ಮ ನಾಲ್ನೇ ಪಂಪುದಲ್ಲಿ I mean ಅಂಚನೆ ನೆತ್ತಲೆಕನೆ ದೆತ್ತಿತ್ತೆ. ಪಂಡ ಮೇನ್ ಸ್ವಿಚ್ಚಿನ ದೆಪ್ಪುನು. ಪಂಡ ಕತ್ತಲೆ ಪಂಡ್ರೆ ಆಪುಜಿ. ಬರ್ಸ ಪೂರ ತೆಡ್ಲು ಪೂರ ಏತ್ ಪೊರ್ತು ಬರ್ಪುಂಡು. ಕೂಡ ನಂಕ್ ಆಡೆ ಆಡೆ ಮುಟ್ಟ ಬರ್ರೆಲ ಕಷ್ಟ ಆತೆ. ಇಲ್ಲ ಕೈತಲಂಡ ಆಪುಂಡು, ಕೈತಲ್ಡೆ ಆಪುಂಡು. ಆಂಡ ಕತ್ತಲೆ ಕೂಡ ಕೂಡ ಬರೋಡತ್ತ. ಅಂಚ ಬಡದು ಕತ್ತಲೆ ಪೂರ ಅವೆನ್ ದೆತ್ತುದು ಬೊಕ್ಕ ಕಾಂಡೆ ಕುಡೊರ ಪಾಡ್ದು ಇಂಚ ಬರ್ಪುಂಡು. ಉಂದು ತುಲೆ ಮರ್ದ್ ಬುಡ್ತಿನ ಕೂಡ ದೈ ಕೊಯ್ತೊಂದುಂಡು. ತುಲೆ ಪೂರ ಕೆಲವು ಕಾಟು ದೈಕುಲು ಪೂರ. ಪಂಡ ಪೂರ ಸೈಪುಜಿ ಅಂಚ ಇಟ್ಟು. ಕೆಲವರು ಪೊಕ್ಕಡೆ ಸೈಪುಂಡು ಅಂಚ ಇಂಚ ಅಂದ್ ಪನ್ಪೆರತ್ತ. ನಮ್ಮ ಮತ್ತೆ ಐನ್ನೇ ನೆಕ್ ಪೋವೊಂದುಲ್ಲ. ನಾಯಿಲು ಒಟ್ಟಿಗೆ ಬರೋದಿಲ್ಲ, ಮಲ್ಲ ಪತ್ರ ಬರೋದಿಲ್ಲ ತುಲಿ. ಅಂಚ ತೀರ್ತೊಂದಲ್ಲಿ ಒಟ್ಟಿಗೆ ಬೆರಿಯೇ ಬರೋದಿಲ್ಲ ಅಣ್ಣನ ನಾಯಿ. ಅಂಚ ನಮ್ಮ ಲಾಸ್ಟ್ದ ಪಂಪ್ ಅವಿನಂಜಿ ಪಾಡ್ಂಡ ಅಡಾಡೆಗೆ ಪಂಪುಲೆದ ಸ್ವಿಚ್ ಪಾಡ್ದು ಆಪುಂಡು. ನಮ್ಮ ಮಾರ್ನಿಂಗ್ ರುಟೀನ್ ಉಂದು ಒಂಜಿ. ಉಂದು ಫಸ್ಟ್ದ ಎಂಕಲ್ನ ಪಂಪು ಪರಾತ್ ಸುರುದಿತ್ತಿನ. ಬೊಕ್ಕ ಪೂರ ಬೊಕ್ಕದ ಬೋರುಲು, ಉಂದು ಸುರುತ ಬೋರು. ಅಂಚ ಒಂತೆ ಪರ ಪರತ್ ತೋಜುಂಡು. ನೀನು ಪಾಡ್ದನ ಇಡೆಗ್ ನಮ್ಮ ತೋಟದ ಒಂಜಿ ನೀರ್ದ ವ್ಯವಸ್ಥೆ ಆಂಡ್. ಬೊಕ್ಕ ನನ್ನ ಎಣ್ಮರೆಕ್ ಅಕುಲು ಬೇಲೆದಕ್ಲು ಬರ್ಪೆರ್. ಅಕುಲು ಬೊಕ್ಕ ಜಟ್ಟ್ ಪೂರ ಚೇಂಜ್ ಮಲ್ಪುವೆರ್. ಒಂಚೂರು ಕೆಂಪು ಪೋವೊಂದುಂಡು ತುಲೆ. ಅವು ಕೆಲವು ಸರ್ತಿ ಬರ್ಸದ ಉಂದೊಂದು ಸಾರಿ ಮತ್ತು ದೊಂಬುದ ಪೆಟ್ಟಿಗೆ ಒಂಚೂರು ಕೆಂಪು ಕೆಂಪು ಆವೊಂದುಂಡು. ನವಿಲು ತುಲಿ ರಾವೊಂದುಂಡು. ನವಿಲು ಕಂಡಾಪಟ್ಟೆ. ಇಂದೆ ಕಾಂಡೆ ಎಂಕುಲು ಟೊಮೆಟೊ ಬಾತ್ ಮಲ್ದೆ ಯಾನ್. ಟೊಮೆಟೊ ಬಾತ್ ಶೋಕು ಆತುಂಡು. ಪಂಡ ಮಾತೆರೆಲ ಟೊಮೆಟೊ ಬಾತ್ ಇಲ್ಲದಕ್ಲೆ ಮಾತ್ರ, ಬೇಲೆದಕ್ಲೆ ಎಂಕುಲು ಗುಳಿ ಅಪ್ಪ ಮಲ್ದ. ಟೊಮೆಟೊ ಬಾತ್ ಶೋಕು ಬೈದ್ಂಡ್ ತುಲೆ. ಆಯ್ತ ಪೂರ ರೆಸಿಪಿ ಪಾಡ್ಜಿ, ಯಾನ್ ಪಾಡ್ದಿತ್ತೆ. ಎಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಟೊಮೆಟೊ ಬಾತ್ ಪೂರ ಪಾಡ್ದೆ. ಸಾಧಾರಣ ಮಾತೆರೆಲ ಗೊತ್ತುಂಡು, ಬೇಗ ಆಪುಂಡು ಅತ್ತೆ ಅವು ಮಲ್ಪೆರ್ಲ. Easy ಆಪುಂಡು. ಅಂಚ ಬೇರೆದಕ್ಲೆ ಬೊಕಂತೆ ಅಪ್ಪ ಒಂದು ಮೂಜಿ ನಾಲ್ ಜನ ಉಲ್ಲೆರ್. ಅಂಚ ಅಕ್ಲೆಗ್ ಅಪ್ಪ ಮಲ್ತನ್ನಾಂಡ್ ಗುಳಿಯಪ್ಪ ಪನ್ಪೆರ್. ಚಪ್ಪೆ ಉಂದು ಚೀಪತ್ತು. ನೆಕ್ಸ್ಟ್ ಅವು ಇಲ್ಲ ಕೈತಲ್ದೆಗೆ ಒಂಜಿ ನೆನ್ ಜೆಟ್ಟ ಪೂರ ರಾಪಾಯೆರ್. ಪಂಡ ಅವ್ಲು ತಾರೆ ದೈಲ ಉಂಡು, ಬೊಕ್ಕ ಕುಕ್ಕುದ ಪೂರ ಉಂಡು ಮಸ್ತ್. ಐಟ್ ಯಾನ್ ತೋಯಿಪದಿತ್ತದ ಬಾದಾಮದ ನೆತ್ತ ಸಾರಿ ಜಾಮೂನ್ದ ಪೂರ ಅವು. ಉಂದುತುಲೆ ನಮ್ಮ ಕಂಡ ಕಂಡದ ಬೊಕ್ಕ ನಿಕ್ಲೆಗ್ ತೋಯಿಪದ ನೆಚ್ಚತಿ. ದಾಯೆ ಪಂಡ ಈ ಸರ್ತಿ ಕಂಡೊಡು ಬಾರಿ ಲಾಸ್ ಎಂಕ್ಲೆಗ್. ಮಸ್ತ್ ಕಂಡ ದತ್ತನೆಲ್ಲ ಪೂರ ಮಿತ್ತಿಡ್ದೆ ಆತುಂಡು. ಬೊಕ್ಕ ಈ ಬಿತ್ತುಲ ದಾಲ ಕಳಪೆ ಬೀಜ ಪನ್ಪೆರ್. ಅವೆನ್ ಈ ಕೃಷಿ ಇಲಾಖೆದಕುಲು ದಾದ ಡೋಂಗಿ ಮಲ್ಪೆರ್ ಗೊತ್ತಾಪುಜಿ ಅಕ್ಲೆಗ್. ಗೊತ್ತಾಪುಂಡ ಅತ್ ಗೊತ್ತಾಪುಜಿ. ಏರ್ಲ ಏರ್ನಲ ಕಂಪ್ಲೇಂಟ್ ಇಜ್ಜ ದಾದ ಅಂದಾಜಿ ಆಪುಜಿ. ತುಲೆ ಉಂದು ಐತ ಇಡೆಟ್ ಉಂದು ಕೊರಲ ಆತುಂಡು. ನೆಟ್ ನಮ್ಮ 4 ತಿಂಗೊಳ್ದ ಅಂತೆರ್, ಆಂಡ ಒಂಚೂರು ಬೇಗ ಆತುಂಡು. ಬೊಕ್ಕ ನೀರ್ದಲ ಒಂತೆ ಬಾರಿ ಉಂದು ಪಂಡ ಈ ತುರ್ತುಗು ಇಡೆಟ್ ಒಂಜಿ ಬರ್ಸ ಪೂರ ಬರೊಂದಿತ್ತುಂಡು. ಬರ್ಸ ಬತ್ತಿಜಿಂಡ ಎಡ್ಡೆ. ದಾಯೆ ಪಂಡ ನಮ್ಮ ಪಜ್ಜೈ ಪೂರ ನುಂಗುಜಿ ಇಜ್ಜಿಂಡ. ಉಂದೆತುಲೆ ಕಳೆ ಎಲ್ಲ ಬೈದುಂಡು ಇತ್ತೆ ಇಡೆಟ್. ಅವ್ಲ ಕೊರಲ್ದ ಲೆಕ್ಕನೆ ತೋಜುಂಡು. ಬೊಕ್ಕ ನನ ಪೂರ ಎಂಚಿನ ಪಂಡ ಈ ಬಂಬುಚ್ಚಿ ಗಿಂಬುಚ್ಚಿದ ಪೂರ ಸುರು ಆಪುಂಡು ಕೆಲವೊಂಜಿ ಸರ್ತಿ. ಅವೆನ ಪೇರ್ ಪರಿಯರ ಬತ್ತುಂಡ ಐಕ್ ಮರ್ದ್ ಬುಡೊಡಾಪುಂಡು. ಅವ್ಲ ಮಲ್ಲ ಉಪದ್ರ. ನೀರ್ದಲ ಒಂಜಿ ಅಂಚಿಗೆ. ಬೊಕ ಇಂದು ಕಾಯಿ ಕಟ್ಟುಂಡು. ಕಾಯಿ ಕಟ್ಟುಂಡು ಪಂಡ ದಾದ ಗೊತ್ತುಂಡು? ಇಂದೆಟ್ ಪೂರ ಉಂದು ಆತುಂಡತ್ತೆ, ಭತ್ತದ ಪೈರು ಆತುಂಡತ್ತೆ. ಅವು ಭತ್ತ ಆಪುನೇನು ಪನ್ಪುಂಡು. ಅವು ಗಟ್ಟಿ ಆಂಡ ಉಂದು ಇತ್ತೆ ಪೇರ್ದ ಲೆಕ್ಕ ಉಂಡು. ಅವು ಪೇರು ಉಪ್ಪುನ ಐತೊಲೈ. ಅವು ಗಟ್ಟಿ ಆಂಡ ಕಾಯಿ ಕಟ್ಟುಂಡು ಪನ್ಪೆರ್. ಐಡ್ದ್ ಬೊಕ್ಕ ನಮ ನೀರು ಪಾಡ್ಯರೆ ಇಜ್ಜಿ. ನೀರು ಪಾಡ್ಂಡ ಬೊಕ್ಕ ಅವು ಬೇಗ ನುಂಗುಜಿ. ನಂಗೆ ಕೊಯ್ಯರೆ ಆವಡತ್ತೆ ಬೇಗ. ಅಪ ನಮ ನೀರ್ನ್ ಬುಡೊಡು. ಇತ್ತೆ ನೀರು ಒಂತೆ ಕಟ್ಟುದು ಉಪ್ಪೊಡು, ಬೋಡಾಪುಂಡು. ಇತ್ತೆ ನೀರ್ದ ಒಂತೆ ಪ್ರಾಬ್ಲಮ್ ಉಂಡು ಇತ್ತೆ ಒಂಚೂರು. ಬೊಕ್ಕ ಈ ಸರ್ತಿ ಕೆಯ್ಲ ದಾಲ ಎಡ್ಡೆ ಆಯಿಜಿ. ಪೋಯಿ ಸರ್ತಿದ ಪೂರ ಬಾರಿ ಶೋಕು ಬತ್ತಿತ್ತು. ಯಾನ್ ಪೋಯಿ ಸರ್ತಿ ಅವೆನ್ ಪೂರಲ ತೊಯ್ಪದಿತ್ತೆ, ವೀಡಿಯೋ ಮಲ್ತುದು ಪಾಡ್ದೆ. ಪಂಡ ಬಿತ್ತು ನೆಡ್ದು ಬತ್ತಿನ ಕೊಯ್ದು ಉಂದು ಮಲ್ಪುನ ಅಡೆ ಮುಟ್ಟಲ ಪಾಡ್ದಿತ್ತೆ. ಈ ಸರ್ತಿ ಕೊಯ್ಯರೆ ಅಂದಟ ಕೈಟೆ ಕೊಯ್ಯೊಲಿ ಅತ್ತೆ, ಆ ನಮೂನೆ ಉಂಡು. ದಾಲ ಪ್ರಯೋಜನ ಇಜ್ಜಿ. ಪೂರ ಎಡ್ಲ ಲಾಸ್ ಆವೊಂದು ಬತ್ತುಂಡು. ಎಂಕ್ಲೆನ ಒಂಜಿ ಅವಸ್ಥೆ, ಕೃಷಿಕೆರ್ನ ಒಂಜಿ ಅವಸ್ಥೆ ಅಂದೇ ಪನೊಲಿ. ಏಪೊಲ ನಮ ಕಷ್ಟ ಬರ್ಪುನು. ನಮ ಅವೆಟ್ ಮಧ್ಯವರ್ತಿಲು ಮಾತ್ರ ತಿನ್ಪುನು. ಇಂದೆನ್ ಕಾಯಿ ಕಟ್ಟುದು ಒಂಚೂರು ತೂವೊಂದುಲ್ಲೆ. ನಮ್ಮ ಕಾಂಡೆವರ ಐತ ಸುತ್ತವರ ಪೋವೊಡು. ನಮ್ಮ ನಮ ದಾದ ಪೂರ ಮಲ್ಪುವ ಅವೇನೊಂಜಿ ಗಳಿಗೆ ನಮ್ಮ ಸುತ್ತ ಬತ್ತು ಪೋದು ಐಟ ಪಾತೆರ್ದು ಪೂರ ಬರೋಡಿಗೆ ಪನ್ಪೆರ್. ಮ್ಯೂಸಿಕ್ ಪೂರ ಕೇಂಡು ಅಂದುದು ಅದು ಗೊತ್ತುಂಡೆ. ಯಾನೊಂಜಿ ತೊಡ್ಡೆದ ಕಿಲಿಂಜಿಲು ಉಲ್ಲ ಅಂದ್ ನೆಟ್ಟ್ ತೋಜ ತೋಜಾದಿತ್ತೆ. ಆಂಡ ಅವ್ಲ ಒಂಜಿ ಮೋಸ ಮಲ್ತ ಅವ್ಲ ಪರ್ದು ಸೀದಾ ಪೋತುದುಲೆ. ಎಂಕ್ ಗೊತ್ತೇ ಆತಿಜಿ. ಯಾನ್ ಫಸ್ಟ್ಗೆ ಅವ್ಲು ತೂನಗ ಐಟಂತೆ ನೆತ್ತ ಉರಿಕ್ಕುಲು ಪೂರ ಇತ್ತ. ಅಂಚ ಯಾನ್ ಉರಿಯೇ ತಿಂದು ಪೋಯಿನಿ ಅಂದ್ ಎನ್ನುನು. ಬೊಕ್ಕ ತೂನಗ ಅಕ್ಲು ಪಂಡೆರ್ ಅವು ಅವ್ವೇ ಪರ್ದು ಪೋಪ ಅಂದ್. ಐಕ್ ಒಂಜಿ ಟೈಮ್ ಉಂಡು. ಎಂಕ್ಲು ಪಂಡ ಪತ್ತನಾಜೆ ಆದ್ ಉಪ್ಪುನೆಂದು ಇತ್ತ. ಆಂಡ ಉಂದು ಅವು ಅಮಾಸೆದ ಅಪಗನೆ ಎಂಚಿನ ಪರ್ದು ಪೋಪಾಗೆ ತೂಲೆ. ಪೂರ್ತಿ ಪರ್ದು ಪೋತುಂಡು, ದಾಲ ಇಜ್ಜಿ. ಈ ರಡ್ಡ್ ದಿನಕ್ಕು ದುಂಬು ಇತ್ತುಂಡು ಮಸ್ತ್ ಐಟ್. ಕೆಲಿಂಜಿಲ್ಲ ಇತ್ತ. ಯಾನ್ ಅವು ದಾಲ ಪೋವಾಯ ಅಂದ್ ಎನ್ನುದಿತ್ತೆ. ಅವು ಇತ್ತೆ ತೂನಗ ದಾಲ ಇಜ್ಜಿ. ಅಡೆಗ್ ತೂಲೆ ಐತ ಉಂದುಲ ಬೂರ್ದುಂಡು ಇತ್ತೆ ಪಟ್ಟಿಲ. ಪರ್ದು ಇಂಚ ಪೋತಂದೇ ಗೊತ್ತಾತಿಜಿ. ಆತ್ ಶೋಕು ಐತ ನೆಕ್ ಅಂಟೊಂದಿತ್ತ. ಯಾನ್ ಬೊಕಲ ಪುಂಟು ತೂಯೆ, ದಾಲ ತೋಜಿ ದಾಲ ದಾಲ ಇಜ್ಜಿ ಐಟ್. ನೆತ್ತ ಪಟ್ಟ ಪಸೆ ಇಜ್ಜಿ. ಏತ್ ಹುಷಾರುಲ್ಲ ಅಂತುಲ್ಲೆ ಇತ್ತೆದ ಪೂರ. ತೂಲೆ, ದಾಲ ಇಜ್ಜಿ ಐಟ್. ಅಂಚ ತಿಕ್ಕುಂದು ಎನ್ನುದಿತ್ತ ನೆಯ್ಯಿ ಒಂತೆ ಅನ್ಲ. ಆಂಡ ಅವ್ಲ ಇಜ್ಜಿ ತೂಲೆ. ನೆಟ್ಲ ಎಂಕ್ಲೆ ಲಾಸ್ ಆಯಿನ್ ತೂಲೆ. ನೆಟ್ ಲಾಸ್ ಆಂಡದಲ ಮಲ್ಲ ಬೇಜಾರಿಜ್ಜಿ. ದಾಯೆ ಪಂಡ ನಮ್ಮ ದಾಲ ಮಲ್ತಿನತ್ತ ಅವ್ವೇ ಬತ್ತ್ ಕುಲ್ಲುದು ಅವ್ವೇ ಪರ್ದು ಅವು ಮಲ್ತ್ ಪೋಯಿನ. ನಮ ನಮ ಮಲ್ತುದು ನಮ ಬುಳೆಪಾಯಿನೆಡ್ ಪೂರ ನಂಕ್ ದಾಲ ಇಜ್ಜಿ ಪಂಡ ಅವು ಬಾರಿ ಬೇಜಾರಾಪುಂಡು. ಕೆಯ್ಲ್ ಅಂಚೆನೆ ತೂಲೆ. ಈ ಸರ್ತಿದ ಕೆಯ್ ದಾಲ. ಬೊಕ್ಕ ಬಾಬಣ್ಣನಕ್ಲು ಬತ್ತಿತ್ತೆರ್. ಅಂಚನೆ ಬೊಕ್ಕ ತೇಜು. ತೇಜು ಪಂಡ ಗೊತ್ತುಂಡತ್ತೆ? ಮರಣಿ ಭೂತ ನೇಮದ ಪೂರ ನೆಟ್ ಪಾಡ್ದಿತ್ತೆ ಕನ್ನಡ ಚಾನಲ್ಡ್. ನೆಟ್ಲ ಒಂತೆ ಪಾಡ್ದಿತ್ತೆ. ಅಕುಲು ಇತ್ತೆ ಪಿದಡೊಂದುಲ್ಲೆರ್. ಅದ್ವಿನ ಪಪ್ಪ ಅಮ್ಮ ಚಿಕ್ಕಿ ಪೂರ ಬತ್ತಿತ್ತೆರ್. ಅಂಚ ಅದ್ವಿಗ್ ನಿದ್ರೆನೆ ಬುಡ್ತಿಜಿ ತೂಲೆ, ಪೋವೊಂದುಲ್ಲೆ. ಅಂಚ ಅಕುಲು ಪೋವೊಂದುಲ್ಲೆರ್. ಬನ್ನಗ ಒಂಥರ ಖುಷಿ ಆಪುಂಡು, ಪೋನಗ ಬೇಜಾರಾಪುಂಡು ಮಾತೆರ್ಲ. ಅಂಚ ಇಲ್ಲಗ್ ಬಿನ್ನೆರ್ ಬೈದೆರ್. ಅತ್ತಿಗೆ ಗೊತ್ತಿಜ್ಜಿ ಯಾನ್ ಫೋಟೋ ವೀಡಿಯೋ ಮಲ್ತೊಂದುಲ್ಲೆ. ನೈಟ್ ಇತ್ತಿರ್ ನೆರ್ವೆರ್. ಅಂಚನೆ ಇತ್ತ್ಂಡನೆ ತೂಯರೆ ಎಡ್ಡೆ ಆಪುಂಡತ್ತೆ ಪೂರ. ನಮ್ಮ ಮಾಮೂಲಾದ್ ಇಪ್ಪುನೆನೆ ತೂವೊಡು. ಅಂಚ ಅಕುಲು ಪೂರ ಪೋವೊಂದುಲ್ಲೆರ್. ಅಕುಲು ಅಡೆ ಮಲ್ಲಣ್ಣನಡೆ ಪೋವೊಂದುಲ್ಲೆರ್. ಅಲ್ತರ್ದ್ ಬೊಕ್ಕ ಪೋಪೆರ್. ಅಂಚ ಉಂದುಲ ಒಂಜಿ ಎನ್ನೊಂಜಿ ಎಲ್ಯ ವ್ಲಾಗ್ ಪನೊಲಿ. ದಯಮಲ್ತುದು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ. ಮಸ್ತ್ ಜನ ತೂಪರ್, ಆಂಡ ಚ ಸಬ್ಸ್ಕ್ರೈಬ್ ಮಲ್ತೊಂಜಾರ್. ಅಂಚನೆ ನಿಕ್ಲ್ನ ಕಮೆಂಟ್ಲ್ನ ಪನ್ಲೆ. ದಾದ ಎಂಚ ವಾ ನಮೂನೆಡ್ ಬೋಡು ನಿಕ್ಲೆ ವ್ಲಾಗ್ ಪನ್ಪುನೆಲ್ಲ ತೆರಿಪಾಲೆ. ನಮ್ಮ ಹಳ್ಳಿದ ಪೂರ ವಿಷಯಲ ನಿಕ್ಲ್ ತೆರಿಯೊನೊಲಿ. ಕೆಲವರು ಪೇಟೆಡ್ ಪೂರ ಉಪ್ಪುವರ್, ನಿಕ್ಲೆ ಹಳ್ಳಿದ ಬಗ್ಗೆ ದಾಲ ಗೊತ್ತುಪ್ಪುಜಿ. ಓಕೆ, ಮಾತೆರೆಗ್ಲ ಕುಡೊರ ನಮಸ್ಕಾರ.